Yes, welcome back to Prabuddha Films. ಮಾತ್ರ ನಮಸ್ಕಾರ. ಎಂಗಲ ಚಾನಲ್ದ ಸಬ್ಸ್ಕ್ರೈಬ್ 6000 ಕ್ರಾಸ್ ಆಂಡ್. ಮಾತ್ರ thanks. Subscribe ಮಲ್ತಿನಾಗಲಿ, ಅಂಚನೆ ವೀಡಿಯೋ ಪೂರ ಶೇರ್ ಮಲ್ತಿನಾಗಲಿ ಮಾತ್ರ thanks. ಅಂಚನೆ ರೀಸೆಂಟ್ ಆಯ್ತು ಬುಡ್ನೆ ಅಂಚಿನ ಕಾಂತಾರದ ಸಿಂಗರ್ ಸಿರಿ 1 ಲ್ಯಾಕ್ ಕ್ರಾಸ್ ಆನ್ ವ್ಯೂಸ್. ಮಾತ್ರ thanks. ತೂಯಿನಾಗಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತಿನಾಗಲಿ ಮಾತ್ರ thanks. ಅಂಚನೆ ಇನ್ನೊಂಜಿ ಶೂಟ್ ಪೋವೊಂದುಲ್ಲ, ರೀಲ್ ಶೂಟ್ ಪೋವೊಂದುಲ್ಲ. ದಾದ ಗಮ್ಮತ್ತ ತೂಕ. ಸುಮಾರು ಸಮಯ ಆಂಡ್ ರೀಲ್ ಶೂಟ್ ಮಲ್ಪಂದೆ. ಚೂರು ವರ್ಕ್ ಬಿಸಿ ಆಂಡ್, ಅಂಚನೆ ಮಲ್ಪರ ಆಯ್ಜಿ. ಬೊಕ ಏರ್ಲ ತಿಕ್ಕೊಂದು ತುಕ. ಇನಿ ದಾದ ಗಮ್ಮತ್ತ ತೂಕ. ಪೋಯ್ ಪಿದಾಡ್ಗ. ಸ್ಟಾರ್ಟ್ ಕ್ಯಾಮರಾ ಆಕ್ಷನ್. ಏ ಏ ಬೇಳದೆ ಸರಿ ಜೇ ಬಲ ಬಲ ತಪ್ಪಗಣ. ಆಯ್ ಒಂಜಿ ಕೋಲು ಜಗ. ಮ್ಯೂಸಿಕ್ ಅಂಚ. ಈ ಗರ್ಗಸ್ ಫ್ರೆಂಡ್ಸ್ ಇತ್ತಿನ ಸಾರ್ಥಕ ಅಂದ್ರೆ ಗರ್ಗಸ್ ಇದ್ದಿಂಡಲ್ಲ. ನಿಗಲ್ಲ ಓ ಟೀಮ್ ದ ಬುದರ್. ಹಂಗಲ್ಲ, ಗರ್ಗಸ್ ವಾರಿಯರ್ಸ್. ಗರ್ಗಸ್. ಹೆಂಗಿಲ್ಲ ಗರ್ಗಸ್ ಅಚ್ಚ ಒಂದು ಇತ್ತು ಅಡ್ಡ ಮುರಿ ವಾರಿಯರ್ಸ್ ಉಮ್ಮೆಲ್ಲ ಹಾಕೊಂಡು. ಓ ಏನಿಗ. ಉಳಿಸುತ್ತೆ ಫ್ರೆಂಡ್ಸ್. ಫ್ರೆಂಡ್ಸ್. ಅವು ಗೆಪ್ಪಗ ಒಮ್ಮೆ ರನ್ನಿಂಗ್ ಬರ್ಚಿ ಮತ್ತೆ ಉಂತದ್ರ ಪಂದ್ ಬೋಡು. ಯಾನವೇ ಇಂಚ ಬರ್ಪೆ ಬಾತ ಉಂಟು ಉಂಟುದು ಮಾದ ಒಂದು ಗಿರಿಶಿ ಪೋಯಗೆ ಬೇ ಪನ್ಪಿ. ದೂರ. ದೂರ. ನಿಕ್ ಗೊತ್ತು ಸುಮಾರ ಗಿರಿಶಿ ಪೋಯಗೆ ಎಂಕುಲು ಅಡಿಗೆ ಹೋಪಿನಿ. ಬಲ ಬಲ ಬೇ ಬಲ ಅನ್ಪಿನಿ. ಏ ದೂರ ಬೇ. ನಾವು ಇಂಚ ಮುಂಚೆ ಜಾನುವಾರು ಅಂದ ಯಾಪ ಹೋಪಿನಿ ಯಾಪ ಅಂತ ಫಂಟಸ್ ಬಲ ಬೇ ಬಲ ಉಂತಿಯ ಲೆಪ್ಪುವ ಪಾಪ ವಿಚಾರ ಆಂಡ ಕಾಲ್ ಮಾಡಿ ಅಂತ ಓರಿ ಬತ್ತಿ ಎಲ್ಲ ಕೇಳ ಏನಾಡಿಗೆ. ಏನು ಗಿರೀಶ ಪೋಯಿಗೆ ಅಂದ. ಯಾನ್ ಕೋಡೆ ಕಾಲ್ ಮಾಡಿ ಈ ಕೋಡೆದಾತಮ್ಮ ಯಾನ್ ಎಕ್ಕಡೆ ಕಾಲ್ ಮಾಡ್ತೆ ಮಾರ. ಇತ್ತ ಬರೋದಿಲ್ಲ ಬಂಟಿ ಪನ್ಪಿನ ದೇವರು ಅಂತ ಪನ್ಪುನು. ಪೂರ ಹೆಚ್ಚಿತ್ತಾಗಲಿಕ್ಕೆ ಕೊಡ್ತಾರೆ. ಬಂಗ ಬರ್ಪಿರತ್ತ ಹೆಚ್ಚಿದಾಗಲಿಕ್ಕೆ ಬಂಗ ಬರ್ಪಿರತ್ತ ಬರ್ಬಿ. ಅವು ಪನಾಡು ಆಯ್ತು ದಗಲ್ ಬಜ್ಜಿ ಅನ್ಲ ಯಾವ ವರ್ಷ. ಮುಜಿಗಾಸ್ತೆ ಆತಲ್ಲ, ಜನ ಇಟ್ಟಿತ್ತು. ದಗಲ್ ಬಜ್ಜಿ ಅನ್ಲ ಚೂರು ಮನ್ ಒಂಚೂರು ಎಡ್ಡೆ ಜನ. ಏನ್ಲ ಅದು ಪಡೆ. ಪಿಟ್ಟ ಅಂದಲ್ಲ, ಇಟ್ಟಿತ್ತು. ಅವು ಅವು ಅಂತ ಅವು ಅಂತ ಅವು ಅಂತ ಯಾವ್ದಿಲ್ಲಪ್ಪ. ಯಾರಿಗೂ ಗೊತ್ತು? ಎಲ್ಲ ಗೊತ್ತಾವ ಗಾರ್ಪಿಟ್. ಆ ಗಾರ್ಬಿಟ್ ಅನ್ಲ. ಅದು ಉಮ್ಮೆ ಪನ್ನೋಡಿ ಉಮ್ಮೆ ಪನ್ನೋಡಿ ಅಯ್ಯೋ ಈ ಪನ್ ಪತ ಗಿರೀಶ್ ಪೋಯ್ ಏನದು ಏನಂದ ಈ ಪನ್ ಪತ. ಬಾರಿ ಎಡ್ಡೆ ಜನ ಮಾರ್ರೆ. ಈ ಕೇಳೋಡಿಯ ಗಿರೀಶ್ ಪೋಯಗೆ ತಗೊಂಡು ಐಕು ಮೇನು ಏನು ಗಾರ್ಬಿಟ್. ಅತ್ತೆ ನಮ್ಮ ಚರ್ಚ್ ಕ್ಯಾಂಡಲ್ ಮತ್ತೆ ಉಂಟು ಲೆಕ್ಕ. ಅಂಚೆನಲ್ಲ. ಆಂಡ ಆಂಡ ಬೇಡಿಯನ ದೀದ್ ಬಲ ಅಲ್ಪ ದೀದ್ ಕೈ ಮಾಡಿ. ಕರೆಕ್ಟ್. ಇವತ್ತೇನತಾ ಇನ್ನೆಲ್ಲ ಆಕ್ಷನ್ ಉಂಡು ಮಾರ್ರೆ. ಅವ್ ಮಾರ್ರೆ, ಏನ್ ಅವ್ನೇ ಪನೆ. ಹೇಳ್ತೀನಿ. ಅವು ಆಪುಂಡು ಏನಂತಲ್ಲ. ಪನ್ ಪನ್. ಅಡ ರಪ್ಪ ಹೊತ್ತೇನು ಒಂದು ಏನನ್ ಮೇಮ ಅದು ಬೇಜಾರು ಗಿರೀಶ್ ಆ ಮೂಲು ಮೂಲು ಅಂತ ಕೇಂದು ನತೆ. ಬೇಜಾರ್ಡ್. ಅದಾಗ ಬರಟ ಗಿರೀಶ್ ಗಿರೀಶ್ ಬತ್ಕೊಂಡು ಇಂಚ ಮನೆ ಕ್ಲೋಸ್ ಆಗ್ಬೇಕು. ಬಂಡೆ ಅಡಿಗೆ ಬರು. ಮಾದ ಬಾರಿ ಟೆನ್ಷನ್ ಅಲ್ಲ. ಗಿರೀಶ್ ಸಾಹಿತ್ಯಗೆ ಮಾರೆ ಗಿರೀಶ್ ಪೋಯಗೆ ಮಾರೆ ಅಂತ. ಒಮ್ಮೆ ಗಿರೀಶ್ ಅದ ಪಾತೇರು ಈನ ಪಾತೇರು. ಗಿರೀಶ್ ಪೋಯಿ. ಅವು ಸ್ಟೇಟಸ್ ಪಾಡ್ನ ತೋಡಿಯ ಪಟ ಬಾರ್ದು. ಹಾ ಅಂದು ಮಾರ ಅವು. ನಾಲ್ಕೈದು ಜನಕ್ಕೆ ದೀದ್ ಹೈಡ್ ಬಂದು ಪಾಡು. ಬ್ರೋ ಓಂ ಸತ್ ಅದು ಓಂ ಸತ್ ಬಿಸಿ ಬ್ರೋ ಜೋರ್ ಬುಲ್ಪುನ ಮತ್ತೆ ಪಾಡ್ಕೊಂಡು ಈ ಅಪ್ಲೋಡ್ ಮಲ್ಪರ ಅನಗ ಗಿರೀಶ್ ಬರ್ಲಿ ಏನಡಿಯ ಗಿರೀಶ್ ಪೋಯಗೆ. ಏತ ಫೋಟೋ ಬರ್ದಿದ್ಯಾ ಅದೇ ಫಸ್ಟ್ ಮಾಡು. ಏರ್ಲ ಪಾರ್ಜಿ ಅನ್ನಾರು ಯಾನನ್ನಲ ಪಾಡು. ಯಾನನ್ನಲ ಪಾಡು, ಏರ್ಲ ಗೊತ್ತಿಲ್ಲ. ಏರ್ಲ ಪಾರ್ಜಿ ಅನ್ನಾರು ಏನೋ ಸ್ಟೇಟಸ್ ಇಡ್ಲಿಕ್ಕೆ ಪಾಡು ಒತ್ತರ ಪೋಣ ಪೋಣ ಗಿರೀಶ್ ಏನಡಿಯ ಮಾತ ತೂಲೆ ಪಾಪ ಪೋಯಗೆ ಮಾರೆ. ತಿಲ್ಕೆದ ಬುಳ್ಳಿ. ಏ ಬೇವರ್ಸಿ ಏನೋ ಕೆಲ್ಪರ ಬೇಡಿకున్న ಜೀವನ ಉಪ್ಪುನಾನೆ ಓ ಈ ಉಳ್ಳರವೇ. ಅಲ್ಲ ಅವ್ರು ಚಿಕನ್ ಪಂಚ್. ಅದೇ ಓಕೆ ಯಾನೀರ್ ನಮ್ಮೆನವೇ. ಸುರು ಒಂದೊಂದು ಮಲ್ಪುಗೆ ಒಂದೊಂದು ಕಾನ್ಸೆಪ್ಟ್ ಒಂದೊಂದು ಕಾನ್ಸೆಪ್ಟ್ ಮಲ್ಪುಗ. ಈ ಒಂಜಿ ವಿಡಿಯೋ ಹೊತ್ತು ಬೈ. ಅಂದೆ. ಇಂಬೆ ಕಾಪ ಉಪ್ಪಿನ ವಿಡಿಯೋ ಮಲ್ಪ. ಅಚ್ಚಿ ತಿರ್ಗದಿ. ತಿರ್ಗದಿ ಕೂಡ ಯಾನ್ ಕಾಂಕಿರಿ. ಊರಲ್ಲ ಬರಳದ್ದ ಮಾರ. ಆನ್ ಮಾರ್ರೆ. ಇಲ್ಲ ಬೇಡ ಅಣ್ಣ. ಟೈರ್ ತೆಗೆದು. ರಜನಾ ರಜನಾ ಏಟ್ನೇ ಕ್ಲಾಸ್? ಅದೇ ಬರ್ತದ್ಯಾ ಅಲೆಯ ಟ್ಯಾಬ್ಲು ಬರ್ತದೆ. ಅಲ್ಲೇ ಪೋಯಿನಾರು. ಏ ಗಿರಿಜಾ ಬಂಡ ಗೊತ್ತಾಪುಡು ಇಂಚ ಇಂಚ ಈ ಬಾಯ್ ಪತ್ತೆರ್ಗೆ ಅವ ನೋಡ್ಚಾ ಅವು ಆಪುಜಿ ಅಕ್ಕಿ ಉಂಡು ಪತ್ತಿನ ಅಂದಿ ಇದ್ದಿದ್ದಲ್ಲ ಯಾವ ಓ ಓ ಪತ್ತಿಗೆ ಎಂಗಲೊಟ್ಟು ಅಶ್ವಿನ್ ಉಳ್ಳಿ ಅಶ್ವಿನ್ ಒಂದ್ಯಾ ಮನ್ನ ಮಾಡೋದು ಒಂಚೂರು ಗೆಪ್ಪು ಅಶ್ವಿನ್ ಓಲ್ ಬರ್ನ್ಯಾ ಅವಳ ಅತ್ಯ ನಿಗ್ಲೆ ಮೂಲಲ್ಲ ಬಾರಿ ಜಾನ ಈ ಮೋನದ ಇದನ್ನ ಅಂಚೆ ಅನ್ಪೆ ಅವು ಬೀಲ್ ಬರ್ತೀರ ಒಂದು ಒಂದು ಟಿಪ್ ಟಾಪ್ ಮಾಡಿ ರಾಜ್ ರಾಜ್ ಇಂಚ ಇಂಚ ಅಯ್ಯೋ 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 ಪಾಡು ಪಾಡು ಬೀಲು ಆ ಡೈಲಾಗ್ ಒಂಜಿ ಫೈನಲ್ ಮಾಡ್ತಾನೆ ಅಪ್ಪ ಗೆತ್ತು ಹೋಗಿ ಡೈಲಾಗ್ ಫೈನಲ್ ಡೈಲಾಗ್ ಫೈನಲ್ ಆಡದ ಫೈನಲ್ ಖಾಲಿ ಫೈನಲ್ ಫೈನಲ್ ಪರಿವಕ ಮಾತ್ರ ನಾನು ಗುರ್ತಾಪಿನಿ ಅಮ್ಮೆ ಈ ಬಗ ಮಲ್ಪು ಜೈ ಮುಜಿದಾಸ ಅಕ್ಕೆ ಓಯ್ ಯಾಲ ಮೇಲೆ ಬರೋಡುತ್ತೆ ಒಟ್ಟು ಅಂದು ಒಟ್ಟು ಬರೋಡು ಇಲ್ಲ ಅಮ್ಮೇಲೆ ಒಟ್ಟು ಬರ ಮೇರ್ ಬರ ಒಟ್ಟು ಬರ ಮುಡ್ಚಿ ಅಂದು ಈ ಬಂದು ಹೋಗಿನ ಎಕ್ಸಿಟ್ ಇನ್ನ ಅಂದ ಹಾ ಒಮ್ಮೆನೆ ಮಾದಿನ ಒಂದು ಬುಲ್ ತಂದು ಫುಲ್ ಫೀಲಿಂಗ್ ಬುಲ್ಪು ಬುಲ್ಪು ಬೇ ಯಾವ ಬುಲ್ಪು ಇರಿಗೆ ಮಾರ ತಾವು ಪಟ್ಟಿಗೆ ಬರಬಲ್ ದೊಡ್ಡಿ ಮೊಬೈಲ್ ಬಿಡೋದು ಕೊಟ್ಟಂಕೋ ಈ ಮಂಡ್ಯ ಈ ಬಸ್ ಪುಗ್ಗಿರ್ ಕೈದಿದ್ದು ಕಣ್ಣು ಬಿಡಿದ್ಯೋ ಮಾರ್ರೆ. ಆತ ಮುಟ್ಟದೆ ಹಾಕುದು. ಅತ್ತತ್ತತ್ತೆ, ಈ ಮೊಬೈಲ್ ತಗೊಂಡು ಪ್ಲಕ್ ಮಾಡ್ಕೊಂಡು ಬೆಳಿಗ್ಗೆ ಪುಡ್ಚ ಗೊತ್ತಲ್ಲ ಫೋನ ಫೋನಾಗ ಸ್ಟೇಟಸ್ ಅಪ್ಲೋಡ್ ಮಾಡ್ತಾರೆ ಫೋನ ಫೋನಾಗ ಪುಗ್ಗಿರ್ ಅದೇ ಮಾತಾಡ ಏನ ಏನಂಡೆ ಮಾತಾಡ ಬೇಜಾರು ಓಕೆ ಅಯ್ಯೋ ಮರ ಸೈತ್ಯ ಅವಳು ಹಾಕಿತ್ತು ಸರಿ ಸರಿ ಆಯ್ತು ಏನಾಯ್ತು ಏನಾಯ್ತು ಈ ಮೊಬೈಲ್ ಅಂದ ಆ ಗೊತ್ತು ಪೂಜೆ ಉಮೆ ಉಮೆ ಬಂದು ಗೊತ್ತು ಪೂಜೆ ಭವಿತ್ ಗಿರೀಶೆ ಪೋ ಏಂದ್ ಒಂದೇಕ್ ನೀ ಗೊತ್ತು ತೂದು ಪೂಜೆ ಇದ್ದಾಯ್ತು ಆಯ್ ಬೇತೆಯರ ಬತ್ತು ಮಾತಾಡ ಗಿರೀಶೆ ಪೋ ಇದೆ ಮಾರೆ ಪುಗ್ಗಿರ್ ಬರ್ತೀನಿ ದಾದಾನ್ ಮಾಡು ಬಾರಿ ಬೇಜಾರು ಬಾರಿ ಬೇಜಾರಿಲ್ಲ ತೂದು ಪಂಡ ಬೊಕ ಇಂಕ್ ಮೋನೆ ತೂನು ಗೊತ್ತಾಗ್ತದೆ ಗಿರೀಶಿನ ಬೈದಿರಿ ಇದು ನಮ್ಮ ಮೂಲ ಪುಗ್ಗಿರ್ ಕೈದು ರಡ್ಡ ಎಲ್ಲ ಉಂಟು ಕೈದಿಲ್ಲ ಅಂತ ದಾದಾನ್ ಮಾದ ಬಾರಿ ಬೇಜಾರಿಲ್ಲ ಕೈ ಈ ತೋಡಿ ಈ ತೋಡ್ರಪ್ಪ ಸೀರಿಯಲ್ ಸಾಯ. ಸೈತ್ ನತ್ತಿಯ ಗಿರಿಸೆ ಪೋಯ ತೀರು ಪೋಯ ಗಿರಿಸೆ ಪೋಯ. ಆತ ಅವು ಫೋಟೋ ಐತೆ ಗಿರೀಶನ. ಯಾವ ವರ್ಷ? ಆ ಚಡ್ಡಿ ಜಾರ ಉಂಡು, ಬಲ್ಲುಂಡು ಕರ್ರೆ. ರಪ್ಪ ಜಾರ. ಪೋಲಿ. ಫೋನ್ ಏರ್ನ. ಆರು ಶೂಟಿಂಗ್ ಒಂದೇ ಪಡೆ ಬಂದದ್ದು. ಏರ್ನೊಟ್ಟು. ಏರ್ನೊಟ್ಟು. ಬೇಟೆಗಳಟ್ಟು. ರಾಜಿ ರಾಜಿ ರಾಜಿ. ಅವನೇ ಆನಿತ್ತು ಪಿರ ಕೊರ್ಪೆ ಈರತ್ತೆ ಇನಿ ಮಾಡ್ತೀನಿ ಯಾರತ್ತು. ಒಬ್ಬ ಕಟ್ಟಾಬಿಡಿ. ಅವು ಸೆನ್ಸರ್ ಕಟ್ಟ. ಸೆನ್ಸರ್ ಕಟ್. ಆ ಓ ಸೆಂಟರ್ ಹುಡುಕ್ತದ. ಎನ್ನಮ್ಮೆ ಅತ್ತಿ ಎನ್ನಮ್ಮೆ ಬಾಸ್. ಇದನ್ನ ಮೇರ್ಲಕ್ಕೆ ಏನಡಿ ಅಂದ ಏನಾಗಿದೆ ಬೇಜಾರು ಮೇರ್ಲಕ್ಕೆ ಏನು ಏನಾಗಿದೆ ಗೊತ್ತಜ್ಜಿ ಮಾರ. ಅದು ಮೇಲ್ ಫೋಟೋ ತೂಪಿನಿಗೆ ಯಾರಿಂಚ ತೂಪಲ್ತ ತೂಪೇದ. ಓ ಉಮ್ಮೆಡ ಸೈತೀನಿ. ಪರಿ ಮಕ್ಕಳು ಓ ಬ್ರೋಗೆ ಬ್ರೋಲ. Welcome to Prabuddha films. ನಮ್ಮ ದೂರ ಬಾರ್ ಪೋಯಿನಿ ಕಾರ್ಕಳ. ಏರು ಸುರೇಂದ್ರ ರೇ ಎನ್ನತ್ತು ಸುರೇಂದ್ರ ಒಂದು ನಮ್ಮ ನವೀನಿ. Welcome to Prabuddha films. ನವೀನ ದೂರ ಬಾರಿ ನಿಕ್ಲೆ ಮೂಲಿ ಎರ್ಮಂಡ ಬಾರಿ ಜಾಣ ಕಾಯ್ತಾಳೆ ಉಚ್ಚಿಲಾಡ ಮೀನಿ. ಬಿಗುಲ್ ಪಕ್ಕ ಯಾಕಡೆ ಒಟ್ಟು ಗಿಜ್ಜಿ ಒಂದು ಸುಳ್ಳು ಒಂದು ಒಂದು ಗ್ಯಾರಂಟಿ ಮಾಡೋದಲ್ಲ. ಅತ್ತೆ ಮಾತಾಡ್ತಿದ್ದೆ ಪೋಯಿ ಗೊತ್ತುಂಡ ಈ ಜನ ಮೆಮೊರಿ ಕಾರ್ಡ್ ಕಂದಿನಿ ನಮ್ಮ ಆರ್ಟಿಸ್ಟ್ ನಕ್ಲು ಬರೋಡು ಬೇರೆ ನಾವು ಕಾರ್ಲಾರ್ ಲೆಪಡ. ರಡ್ಡು ಗಂಟೆ ಶೂಟಿಂಗ್ ಸ್ಟಾರ್ಟ್ ಬಂತೆ ಒರಿ ಮೂಜಿ ಗಂಟೆ ಆಡ ಒಂದು ಟೈಮ್ ಟೈಮ್ ಬತ್ತಿ ಫೋನ್ ಬಾತಿರೊಂದು. ಅವು ಬೇತ ಶೂಟಿಂಗ್. ಬೊಕೋರಿ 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 4 ಗಂಟೆ ಬತ್ತಿ. ಮೇರೆಗೆ ಬೇತ ಶೂಟಿಂಗ್ ಇತ್ತು ಮೇರೆಗೆ ಅಂಚ ಮೇರೆ. ಮೇರೊಂದು ಕೋರಿಗೆ ಬಾರ್ ಬಾರ್ರೆ ಬೋತೀನಿ ಅವಳು ಬಾರ್ ಬೋತೀನಿ. ಶೂಟಿಂಗ್. ಕೋರಿಗೆ ಬಾರ್ ಬಾರ್ರೆ. ಅದೇ. ಅಲ್ಲ ಐಸ್ ಕ್ರೀಮ್ ಬತ್ತಿಲ್ಲ. ಐಸ್ ಕ್ರೀಮ್. ಇದು ಗ್ಯಾರಂಟಿ ಕೂಡ ಮಾಡುತ್ತೆ. ನಿಕ್ಕ ಕುಲ್ರೆ ಉಮ್ಮೆಲ್ಲನೆ ಗಾಡಿ ಬೋಡ ನಿಕ್ಕ ಉಮ್ಮೆಲ್ಲನೆ ಬೋಡ ನಿಕ್ಕ ಬ್ಯಾಟ ಗಾಡಿ ಇಚ್ಚೆ ಉಮ್ಮೆಲ್ಲ ಬೋಡು. ಅವು ಒಂಜಿ ಮಾತ್ರ ಈ ಬಲಮೆ. ಏನು ಈ ನೆರ್ಪಿಲೇನು ಬೆ? ಬಚ್ಚಿನ ಬೋಯಿಗೆ ಅವನೇ ಬಲ. Hello, six pack, six pack, six pack. ಪಾಡ ಗೊತ್ತಾನದ. ಮುಲ್ಬಲಿ ಮಿಟ್ವಲಿ. ಹಾ ಪಾಡ್ ಪಾಡ್ ಎಂಚಲ ಅವರ ಪಾಡ. ಪೋಲಿ ಪೋಲಿ. ಪಾಯ್ ಬೇಗ ಪಾಯ್. ಉಂಟಿ ಈ ಈ ಅಂತಿವೆ. ಹಾ ಮಾಡ್ಬಿಡ್ಚಲ. ನೀನು ಕಾಫಿ ಜಾಂದಿಯಾ? ಈ ಮೊಬೈಲ್ ತು ಎಸ್. ಈ ಬೋಯ ಸಾವ್ದ. ಪಾತೇರ್ನೆ ನಾ ಏನನ್ನ ಮನ್ಪು ಇಗುಲು ಆಯ ಆಯಲ ತೂವಾಡು. ಆವೆ. ಎಕ್ಕುಲು ಏನನ್ನ ಮನ್ಪು. ಆರ್ಟಿಸ್ಟ್ ಎದುರು ಬರ್ತಿರವಲ್ಲಿ ಎದುರು. ಎಕ್ಕುಲು ಮೊಬೈಲ್ ತುಲ. ಏ. ಮೊಬೈಲ್ ತುಲ ಹಾನ ಏನೇ ಮನು ಬೇಜಾರು ಗಿರೀಶ್ ಪೂಯಿ ಐಕೆ ಅಂದದು. ಅಂದ್ರೆ ನೀನು ಪೋಲ್ ಸೈಲಿ. ಅಂಚ ಬೇರೆ ಮಾಡೋಡು ಗಿರೀಶ್ ಪೋಯಿಗೆ ಮಾರ್ರೆ. ಅಲ್ಲ ಅವನೇ ಬಂದಿದ್ದು. ಅಲ್ಬೋ ಆಕ್ಷನ್. ಅಂದ ತುಗ ತುಜು. ಏನಾಯ್ತು ಏನಾಯ್ತು ಕೇಳಿ. ಏನಾಯ್ನಿ? ಗೊತ್ತು ಮಾರ್ರೆ. ತುಗ ಫೋಟೋ ತುಜು. ಫೋಟೋ ಉಂಡಗೆ. ಫೋಟೋ ಉಂಡ. ಅಲ್ಲೇ ಅಲ್ಲ ತುಲ. ಅಲ್ಲ ಅಲ್ಲ. ಮುಂದೆ ಎನ್ನನೆ ಫೋಟೋ ಆತಯ. ತುಲ ರಪ್ಪ ರಪ್ಪ ತಗೋಡು ಈ. ಮುಂದೆ ಎನ್ನನೆ ಫೋಟೋ ಆತಯ ಆತ ಅವ್ನು ಗೋಡೆ ಮರಪ್ಪ. ಇಂಚ ಇಂಚ. ಯಾನೆ ಎನ್ನ? ಉಂದಿ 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 ಯಾನತ. ಆತದ ಚೋರಿನ ಜಾಲ್ ಬಿ. ಏನಾಯ್ನಿ? Photo ತಗೊಂಡ ಫೋಟೋ ತಗೊಂಡ ಈ ಬೊಕ್ಕ ಇಂಚ ಫೋಟೋ ತುಣ್ಣು ಇಂಚ ಬಗ್ಗ ಮೂಲ್ಕೇನು ಫೋಟೋ ತುಣ್ಣು ಇಂಚ ಬಗ್ಗ ಮೂಲೆ ಒಂದು ಫೋಟೋ ತಗೊಂಡ ತುಕ ಕೈ ತಲ್ಬೋದು ನಿಕ್ಕ ವರ ನಿಂತು ಫೋಟೋ ತೂಗಿ ಕೂಡಲೇ ಗೊತ್ತಾರೆ ಬಲ್ಲ ಯಾನತೆ. ಕಣ್ಣು ತಿಕ್ಕೊಂಡು ಕಣ್ಣಿತ್ತೆ ಎಂತ ಕಲಂಕದ ಕುಪುಲ್ದ ಕಣ್ಣು ರೆಡಿ. ಮುಂದೆ ಹೋಯ್ತೆ. ಸ್ಟಾರ್ಟಿಂಗ್. ಅವಿಜ. ಪೂರ ಸ್ಟಾರ್ಟಿಂಗ್. ಗೊತ್ತು ಜಿನ್ಪೇತಾ ಫೋಟೋ ಮಿನಿದಲ್ಲ ಉಂಟು ಅದು. Ready ready ready. ಒಂದೊಂದೊಂದು ಯಾವ ನೋಡ್ತೆ ಈ ಒಡೆ ರೆಡಿ. ಆಕ್ಷನ್. ಪಾಡು. ಏನು ನೀವು? ಪದ ಇಂತುಂತು. ಹೌದು, ಯಾಕಡೆ ಮನೆ ತೋದಿ ಮಲ್ತು ತೋದಿ. ಈ ಹಠವಾದಿ ರವಿಚಂದ್ರನ. ಈ ಓದಿ ಸಾಹಿತ್ಯ ಓದಿನ ಇಲ್ಲ ಆಡ್ಬೋದು ಎಂಚಕೇನೋ ಆ ಗಮ್ಮತ್ತ ಮಾತಾಡ್ಲಕ್ಕೇನೋಣ ಅವು ಡೈಲಾಗ್ ಎದುರು ರಿಯಾಕ್ಷನ್. ತೀರ್ಪೋಯಿನಾರ ಎಂಚಲ್ಲಿ. ಎದುರು ರಿಯಾಕ್ಷನ್ ಆಯ್ತು ಮಿತ್ರ ಡೈಲಾಗ್. ಆರು ಸೌಖ್ಯ. ಈ ಮನೆ ಮೊಬೈಲ್ ನೀವು ಆಯ್ತಕ್ಕೆ ದಾದಾನ ಈ ಈನ ಗೊತ್ತಾನಂದ ಅಂಚಕೇನು ದಾದಾನ ಬೊಕ ಮಾತ ಬಚ್ಚ ಬತ್ತ ಬನ್ನ ಬತ್ತಿ ಕೂಡ್ಲೆ ಈನ ಕೆಂಚ ಗೊತ್ತಾಪಿನಿ ಮಾದ ಬೊಕ ಮಾದ ಇಂಚ ಬತ್ತು ಫಸ್ಟ್ ಬತ್ತು ಅಂಚ. ಏನಾನಿಗೆ ಏನು ದಾದಾನಿಗೆ ಏನೊಡಗೆ ರಡ್ಲ ಒಂಜೆ. ದಾದ ಫಲದ ಫಲ ಬಂತ. ಬಗ ಮಾದೆ. ಯಾನ್ ಐದೇ ಸಲ ಅವನೇ ಬನ್ನಿ ಬೊಕ ಮಾದ. ಬೊಕ ಮಾದ ಆತನ. ಪೂರಕ್ಕೆ ಆತನಿಗೆ. ಬೊಕ ಮಾದ. ದಾದಾಂಡಿಯ ಅವು ಬೊಕ್ಕ ಬನ್ನ ಈ ಬನ್ಮದ ಅದಾಗ ಈ ದಾದಾಂಡಿಯ ಕೇನು. ದಾದಾಂಡಿಯ. ಅವು ಪೂರ ಜ್ವಾಲಿ ಡಿಮೆನ ದಾದಾಂಡಿಯ. ಬಾರಿ ಜಾಲಿ ಇದೆ ಹುಡುಗಿ. ಆಯ್ ಪಣ ಟೆನ್ಷನ್ ಅದಾವು. ರೆಡಿ. ಬೊಕ ಮಾದ. ಮೊಬೈಲ್ ತೋರ್ಚಿ ಏ ಆಯನ ಮೊಬೈಲ್. ಎನ್ನ ಮೊಬೈಲ್ ತೂಪಿ. ಈ ಬೀಜ ಹೊರ್ಚಿ ಮೊಬೈಲ್ ಒಂದು ಹೋಯ್ತು. ಬೊಕ ಮಾದ. ಎಲ್ಲ ಒತ್ತಿವೆ. ದಾದ ನಿನ್ನ. ಬೊಕ ಮಾದ. ರೆಕಾರ್ಡ್ ಚಾಲು. ಬೊಕ ಮಾದ ದಾದಾಂಡಿಯ ಅಮ್ಮ ಗಾರ್ಪಿಟ್ ಅರೆ ದಾದಾ. ಕರೆಕ್ಟ್ ಯಾಕಂದ್ರೆ ನಿಕಲೆ ಪಂಪಿನೇ ಅವೇನು ಮಂತ್ಲಿ ಬೊಕ ಮಲ್ಲ ಮಲ್ಲ ಬಾತರಿ. ಒಂದ್ ನಿಮಿಷ, ಒಂದ್ ನಿಮಿಷ, ಒಂದ್ ನಿಮಿಷ. ರಟ್ಟಿಕಾಯಿಲ ಆಯನ ಮಿದ್ದಿಲ್ಲ ತುಕ. ಇಂಚ ಪತ್ತ ಆಯನ ಒಂಚೂರು. ರಟ್ಟಿಕಾಯಿಲ ರಟ್ಟಿಕಾಯಿಲ ಇದ್ದಿಲ್ಲ. ಇಂಚ ಪತ್ತಿ ಇತ್ತೆ ಬೊಕ ಮಾತ. ಈ ಅಜಿ ಬ್ಯಾ ಬರ್ತೀವ. ಆಯ್ ಉಮೆಂದು ಏನು ಉಮೆ. ಚೀಟಿ ನನಗೆ. ಬೊಕ ಆಯ್ ಬಂದ್ ಎಂಜಿನ ಎಂದು ದೇವಸ್ಥಾನದ ರಥದ ಪಟಕೆ. ಲಾಸ್ಟ್ ಡೈಲಾಗ್. ಆಯ್ ಮಲ್ಲ ಗಾರ್ಬಿಟ್ ಇದೆ. Tick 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 tick. ಆಯ್ ಬೊಕ್ಕ ಡಿಲಿ. ಈ ಫೋನ್ ಅಂದ. ಕುಂತಿಯ ಹೊರಗಡೆ ನಿಂತು ಮುಲ್ತು ಪಾಸ್ ಆಯ್ನ. ಚಟ್ಟಿಡಿ. ರೆಡಿ ಆಕ್ಷನ್. ಈ ಲೆಫ್ಟ್. ರೆಡಿ. ಅಂದ ಬಂದೆ ಬೊಕ್ಕ ಇಂಚ ತೂದು ಬೊಕ್ಕ ಇಂಚನೆ. ಬೊಕ್ಕ ಪೋಪಿನಿ. ಹಾ ಸರಿ ಸರಿ ಇತ್ತೆ ಗೊತ್ತಾ. ಸಾವಿಯ. ಏ ಬೇಗ ಹೊರನೆ ಬಂತು ಬಿಡಿ. ಖುಷಿ ಆಗ್ತದೆ ಒಲಿ ಗಿರಿಸಿ ಉಂಟು ಏನಾಂಡು ಅವು ಆಕ್ಷನ್ ಕಟ್ಟದ ಹಾಲ ಆತುಜಿ ಕುಡ ಉಂಡಾ. ಬೊಕ್ಕ ಆಕ್ಷನ್ ಕಟ್ಟ. ಅಂಚಿ ತೂಲ ಮಾರೆ. ಇನ್ನಾತಿಗೆ ಬರೋದಿಲ್ಲ ಪೋ. ಸಾವಿಯ. ಸಾವಿಯ ಹೇಳ್ತೀನಿ. ಹೋಯ್ಗ ಬರ್ಜಾನಿ ಯಾವ ಉಂತಾವು. ಆಯ್ತು.